ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಇನ್ನೆಂಕ್ಲೆ ಬಯ್ಯ ನನಗೆ ಲಾಗ್ ಮಾಡ್ತಂದಿಲ್ಲ. ಬಯ್ಯ ನನಗೆ ಬರ್ಸ ಒಂಜಿ ಜೋರು ಬತ್ತಕೊಂಡು ಫುಲ್ಲು ಬರ್ಸ ಇನಿ ಫುಲ್ಲು ಬಲ್ಪೋದು ಬಯ್ಯ ಮಟ್ಟಲ್ಲ ಬರ್ಸ ಇತ್ತೆ ನಮ್ಮ ಪೆಲಕ್ಕಾಯಿ ಕೊಯ್ಯರು ಪೋಂದಿಲ್ಲ. ಪೆಲಕ್ಕಾಯಿ ಇನಿ ಪರ್ನಾತುಂಡು ಅಂಚಿತ್ತೆ ನಮ್ಮ ಕೊಯ್ಯರು ಪೋನಿಲ್ಲ. ನೆಟ್ಟೆ ಮಾಮಿ ಕರೆಕ್ ಕತ್ತಿ ಕಡಮಲ್ಲೇರು ಪಂಡ ಮಲ್ಲ ಕರೆ ಉಂಡು ಅವು ದೆರ್ಪ್ಯಾರ ಪೂಜಿ ಕೆಲವರು ಪರಂದು ಪೆಲಕ್ಕಾಯಿ ಉಂಡು ಪೋಯಿ ದೆಪ್ಪುಗ ಇತ್ತೆ ಬರ್ಸ ಬರ್ಪು ನಾನು ಪಿರ ಪೂತ ಇಡತ್ತ ಅಷ್ಟುವಾಗ ಎಂಕ್ಲಿನ ಪೂತ ಗಿಡ ಆಯ್ತಾ ಪೂತ ರೈತ ಪೂತ ಇಡತ್ತ ಮನಿ ಪ್ಲ್ಯಾಂಟಾ ಮನಿ ಪ್ಲ್ಯಾಂಟ್ ತುಲೆ ನಮ್ಮ ಇಂಚ ಆತನ ಮನಿ ಪ್ಲ್ಯಾಂಟ್ ಮುಲ್ಪ ನಮ್ಮ ವಾಸ್ತು ಗಿಡ ಉಂಡು. ಬೊಕ್ಕನೆಕ್ ಈಟ್ಟು ಪಾಡು ಇತ್ತನ ಪಚ್ಚೆ ಹಾಕೊಂಡು ಒಂಚೂರು ಮಂಜಲ್ ಹಾಕೊಂಡು ಬೊಕ್ಕ ಒಂದು ಅಲೋವೇರಾ ಉಂಡು ನೆಟ್ಟೆ ಇದೆ ಅಲೋವೇರಾ ಒಂದಾಯ್ತಾ ಬುದ್ಧಾರೆ ಕನಕಾಂಬರ ತಿಂಚಿನ ನೆತ್ತ ಕಲ್ಲಿಂದಿಗೆ പറന്നതിൻ്റെ പരിമാണ പറപ്പുണ്ട് പറന്നനെ കുത്തുച്ചി റെയിൻകോട്ട് പത്രം നെട്ടിനാന്ത് ಇತ್ತೆ ನಮ್ಮ ಫೋನ್ ಇಲ್ಲ ಬೊಕ್ಕ ನಿಕ್ಲಿಗೆ ನೆಕ್ಸ್ಟ್ ವೀಡಿಯೋ ಮಲ್ಪಡ ಒಂದು ಕಮೆಂಟ್ ಮಲ್ಪಿ ಇದೆ ಬೊಕ್ಕ ಇಂಕ್ಲ ಅಪ್ಪಲ ಅವರ ಪಾಡ್ದಿತ್ತ ಅವು ಚೂರು ಮಲ್ತಾನ ಅವು ಮಲ್ಪನಾಗ ಸರಿ ಆದ್ಜಿ ನೆಕ್ಸ್ಟ್ ಮಲ್ಪನಾಗ ಕರೆಕ್ಟ್ ಆಯ್ತಾನ ಅಪ್ಪ ವೀಡಿಯೋನ ಮಲ್ತಿಜ್ಜ ನಮ್ಮ ಬೊಕ್ಕ ಆಯ್ತಾ ಕಿರಂಗದ ಸೆಕೆಂಡ್ ಟೈಮ್ ಮಲ್ಪನಾಗ ಕರೆಕ್ಟ್ ಆತಂಡು ಫಸ್ಟ್ ಟೈಮ್ ಸರಿ ಆದ ಜನತ ಬೊಕ್ಕ ನಮ್ಮಕ್ಕ ಮನೆ ಅಲಾಂಬರಿ ಕದೀತುಂಡು ಪಂಡ ನಮ್ಮಕ್ಕತ್ತು ಅಂಚಿದೆಲ್ಲ ತಕ್ಲಿಗೆ ಪಂಡ ಅಕ್ಕಲ್ ನಮ್ಮ ತೋಟ ಬತ್ತದು ನಮ್ಮಕ್ಕತ್ತು ಅಂಚಿದಿಲ್ಲ ತಕ್ಲಿ ತಿಕ್ಕದನು ಅಕ್ಲು ನಮಕ್ ಕೊಡ್ತೇರು ನಮಕ್ ಫೋನಾಗ ತಿಕ್ಕುಜಿ ಅಕ್ಲು ಫೋನ ತಿಕ್ಕೊಂಡು ಬೊಕ್ಕ ಅಲಂಬದ ವೀಡಿಯೋ ಇತ್ತು ಅವನು ಪಾಡ್ಬೆ ನೆಕ್ಸ್ಟ್ ಅಣ್ಣ ಕಜಿಪ್ ಮಲ್ಪನ ವೀಡಿಯೋ ಇಜ್ಜಿ ಒಡಲಕ್ಕದೊಂದು ತಿಕ್ಕದು ನೀವಿ ದುಯ್ಯಿನೈಟ್ ಪೋನಾಗ ತಾರಾಯಿಗಳಾರನ್ನು ಪೋಯ ಪೂರ್ತಿನ ತಾರ ಆತನ ಕಲ್ಪಂಜಿ ಹೊತ್ತೊಂತಿರ ಮಸ್ತ್ ತಿಕ್ಕದಂಡೆ ಮಸ್ತ್ ಕಿಡಾರೆ ಕುಣತ್ತೀರು ತಿಕ್ಕದು ನೀತ ನಮ್ಮ ತೋರ ಇಡತ್ತ ತಿಕ್ಕದನ ಮುಗ್ಗಾಂಡ್ ಎಡ್ಡೆ ಹಾಕ್ನುಂಡು ಪೂರ ಅರಾಳ್ದುಂಡು ಅದರಿಂದ ಎಡ್ಡೆ ನನ್ನ ಮುಗ್ಗೆ ಅಂದ ಅರಳದ ಪುರಿ ಬರ್ಕೊಂಡು ಪುರಿ ಬರ್ಪು ತೂದು ಪಾಡಾಡ ಹಾಕೊಂಡು ನಂಗೆ ಎಟ್ಟು ಪುರಿ ಇಜ್ಜಿ ಮಂಜಲ್ ಮಾತಾಂಡ ಪುರಿ ಹಾಕೊಂಡು ಒಲ್ದುಂಡು
ಮಂದಿ ಐತೆ ನೀರು ಆತ ನೀರು ಆತ ಜಾನತ ನೀರು ತುಲಿ ಕಲಿಂಕ್ ನೀರು ದೈತೆ പറന്നത് ನಾನು ಕಪ್ಪಾದಂಡು ಐತೆ ನೆಟ್ಟು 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 ಬರ್ಕೊಂಡು ಕೊಯ್ದು ಪಡ್ಕನ ನೆಟ್ಟಿಜ್ಜಿ ನೆಟ್ಟುವರಿ ಮನೆ ಅರ್ಪಜ್ಜಿ ಬೆರಳು ತುಲಿ ಪರಂದು ಪರಂದ ಪರಂದ ಏನಾಗ ಸಾರ್ತಕ ಪರಂದು ಓ ಕೊಯ್ಕನ ವಾಕ್ಲೆ ಕೊರ್ಕನ ಪರಂದ ನಂದ ಅವಳ ಕತ್ತಿ ಉಂಡ ಉಂಡ ಕೋಯಡ ಏನ kayak bibir ini parndi ko wal kala dede parndi wakko ko leran ka susuida apo bibir ko parndi parndi ko ode tonta patana ಮೆಲ್ಲ ಕೊಯ್ಲೆ ಕಾಯಿ Đây đây. Tôi dùng một phần nữa cho cái thằng cái này. Ini kayak sarang sedikit deh, kalau keredekai. Jalan. Ini baru. Kali. Dan apa? പറഞ്ഞുണ്ട് പൊളക്ക റെഡ്ഡത്തി
ಬಲ್ದು ಬಚ್ಚಿಲು ಒಂದು ಮಂಜಲತ್ತ ಆತು ಮಂಜಲತ್ತ ಬೊಲ್ದು ಪಚ್ಚಿರು పిలక్తారిడిందు అంటారు సాంతాని పిలక్తాడి సల బొక్క మరే రంగు తప్పాలా అంటుందా బొక్క పిలక్తాయి పిలక్కడి మస్తు బాగా వెళ్తారు అప్పుడు పచ్చిరి పాడదు గట్టి ఉప్పడచ్చులు పాడతా కాయ కాయ అయితే నెక్స్ట్ వీడియో చూసినాం వీడియో చూసినావరా ఉప్పడవచ్చిరు నెట్టు దోశ కాకుండా గట్టి పెడతారు అప్పుడు ఒలిగి అనిపించారు అల్వ అనిపించారు కూర అప్పుడు ఇప్పుడు మామిల మళ్ళీ తింటారు పల్లె నెట్ అయితే నెట్టి ఎంజిన ಗೂಂಜಿಡು ಕೂಂಜಿದಲ್ಲ ಚಟ್ನಿ ಹೇಳ್ಬೇರ ಸಾಪುಂಡು ತಂದು ನೀರು ಬಾರ್ದಿ ಅವಳು ಬೊಕ್ಕ ನೆತ್ತ ಸುಕ್ಕ ಮಲ್ಪರ ತೆಂಚಿನ ನೆತ್ತ ಕಬಾಬು ಅನ್ಬೇರ ಕಾಯಿ ಬೆಲಕ್ಕೈದ ಅಂಚ ಮಸ್ತ್ ಯೂಸ್ ನೆಟ್ ಬೆಲಕ್ಕೈದು ನಿಕ್ಕೆಲ್ಲ ಮನ್ಪುಳೆ ತೂದು ಇತ್ತೆಲ್ಲ ಈಗ ಇದೆ ತೂಪುನಾಗ್ಲಿ ಬರ ಸಬ್ಸ್ಕ್ರೈಬ್ ಮನ್ಪುಳೆ ಬೊಕ್ಕ ಲೈಕ್ ಮನ್ಪುಳೆ ಕಮೆಂಟ್ ಮನ್ಪುಳೆ ಶೇರ್ ಮನ್ಪುಳೆ ಬರ ಒಕ್ಕ ಕೂಡ ಎಂತಿನ ಬೋಡು ಕಮೆಂಟ್ ಮನ್ಪುಳೆ ಎಂತಿನ ಪಾಡುವ ಕೂಡ ಕಲ್ತದ ಹೋಳಿಗೆ ಹಾಕೊಂಡು ಬೇಯ್ಪದ ಅರಿಪೊಡಿ ಮನ್ಪೇರ ಹಾಕೊಂಡು ಅರಿತಲ್ಲ ಅರಿಪೊಡಿ ಮನ್ಪುಡ ಅಂಚನೆ ಪೊಡಿ ಮನ್ತದು ಹಾಕೊಂಡು ಇಷ್ಟು ಮತ್ತು ಇದು ಪೂರ ಬಾರಿ ಎಡ್ಡೆ ಕಾಲು ಬಿಸ್ಕುಟ್ ಅಂಡೆ ಹೇಗೆ ಬಿಸ್ಕುಟ್ ಅಂಡ ಇನ್ನೋಸೆಂಟ್ ಇಂತ ಬರ್ತೆ ಇತ್ತ ಬರ್ತೆ ಇದೆ ಹೆಂಗಿನ ನಾಯಿ ಕಾಲು ಪೊಮ್ಮೆ ಪೊಮ್ಮೆ ಬತ್ತನು ಬತ್ತನು ಬತ್ತ ಒಂಜಿ ಹೊಣ್ಣು ಕಾಲು ಕಾಲು ಅವು ತಿನ್ಪುಜಿ ಬಣ್ಣ ವಾಡ್ದು ಜಾ ತೂಲೆ ಪೆಲಕ್ಕೈತಿನ ಒಂದು ನೆಟೆ ನಮ್ಮ ಕಾಲಪ್ಪಿ ಎಟ್ಟುಂಡಂಬೆ ತೂಲಿ ಪೆಲಕ್ಕೈತಿನ ಪುನು ಪೆಲಕ್ಕೈತಿನ ಒಂದುಂಡು ಎಂಚುಂಡಂಬೆ ಪೊಂಬೆ